Hi friends, good morning. Tiffin ಕಜಿಪು ಮಂತೊಂದುಲ್ಲೆ ಎಗ್ ಮಸಾಲ. ತೆತ್ತಿನ ಬೇಯ್ಪಾದ್ ದೀತೆ ಅಂಚನೆ ಮಸಾಲ ಮನ್ಪರೆ ಮುಂಚಿ, ಕೆಂಪು ಮುಂಚಿ, ಶುಂಠಿ, ಬೆಳ್ಳುಳ್ಳಿ, ಜೀರಿಗೆ, ಕೊತ್ತಂಬರಿ, ನೀರುಳ್ಳಿ, ಅಂಚನೆ ಕೊತ್ತಂಬರಿ ಸೊಪ್ಪು, ಬೇವರೆ ಸೊಪ್ಪು ಈತೆನ ಎಣ್ಣೆ ಎಣ್ಣೆ ಚೂರು ಪಾಡ್ದ್ ಫ್ರೈ ಮಂತ್ ದೆತ್ತೊಂದೆ. ಉಂದೊಂಚೂರು ಲಾಯ್ಕ್ಡ್ ಫ್ರೈ ಆವೊಡು, ಕೊತ್ತಂಬರಿ ಸೊಪ್ಪು ಲಾಯ್ಕ್ ಫ್ರೈ ಆವೊಡು, ಐತ ಪಜ್ಜಿ ಸ್ಮೆಲ್ ಪೋವೊಡು. ಫ್ರೈ ಆಯಿನ ಮಸಾಲದೊಟ್ಟಿಗೆ ತಾರಾಯಿ ಅಂಚನೆ ಒಂಜಿ ಚೂರು ಪುಳಿ ಪಾಡೊಂದುಲ್ಲೆ. ಪುಳಿ ಚೂರೆ ದಾಯೆ ಪಂಡ ಬೊಕ್ಕ ಒಗ್ಗರಣೆಗ್ ಟೊಮೆಟೊ ಪಾಡುವೆ ಐಕೋಸ್ಕರ. ಬೊಕ್ಕ ಉಂದುವೆ ಸೇಮ್ ಮಸಾಲಗ್ ಚಿಕನ್ ಪಾಡ್ಂಡ ಅತ್ತ್ಂಡ ಎಟ್ಟಿ ಪಾಡ್ಂಡ ಬೊಕ್ಕಲ ಶೋಕ್ ಆಪುಂಡು. ಅಂಚನೆ ಐತ ಇಡೀಟ್ ಎನ್ನ ಮಗಕ್ ಸ್ನಾಕ್ಸ್ ಗ್ ಬಚ್ಚಂಕಾಯಿ ಕಟ್ ಮಂತ್ ಕೊರೊಡುಗೆ ಅವ್ಲು ಎಂಚ ಒವ್ವಾ ರೀಲ್ಸ್ ಡ್ ತೂತೆ ಐಸ್ ಕ್ರೀಮ್ ಟೈಪ್ ಒಂಜಿ ಕೋನ್ ಶೇಪ್ ಡ್ ಕಟ್ ಮನ್ಪೆರೆತ ಅಂಚ ಕಟ್ ಮಂತ್ ಕೊರ್ಲೆ ಕಟ್ ಮಂತ್ ಕೊರ್ಲೆ. ಐತ ಚೋಲಿ ಮಸ್ತ್ ದಪ್ಪ ಇತ್ತ್ಂಡ್ ಅವು ಬಾಡ್ದ್ ಪೋತುಂಡು ದೊಂಬುದ ಪೆಟ್ಟುಗ್. ಅವೆಕ್ ಬಿಸತ್ತಿ ನಾಟೊಂದಿಜ್ಜಂಡ್ ಪತ್ತೊಂದಿಜ್ಜಂಡ್ ಕಟ್ ಮನ್ಪರೆ ಬಂಗ ಬಂಗ ಆಂಡ್ ಕಾಂಡೆ ಕಾಂಡೆನೆ. ಆಯೆಗ್ ಒಂಜಿ ಬೋಡು ಪಂಡ ಬೋಡೆ ಅಂಚನೆ ಶೇಪುಡು ಆವೊಡು. ಒಂತೆ ಮಗಳ್ ಟ್ರೈ ಮಂತಲ್ ಚೋಲಿ ದೆಪ್ಪರೆ ಚೋಲಿ ಮಸ್ತ್ ಗಟ್ಟಿ ಇತ್ತ್ಂಡ್. ಬೊಕ ಎಂಚಾಂಡಲ ಯಾನ್ ಕಟ್ ಮಂತೆ. ಆಯಗ್ ಸ್ನಾಕ್ಸ್ ಏತ್ ಬೋಡು ಆತೇನ್ ಮಾತ್ರ ಕಟ್ ಮಂತ್ ದೀಯೆ, ಬಾಕಿದೇನ್ ಎಂಕುಲು ಎಂಚಲ ಬೊಕ ತಿನ್ಪ ಪಂದ್ ಅಲ್ಪ ಸೈಡ್ ಡ್ ದೀಯೆ. ಇತ್ತೆ ಕಜಿಪು ಮನ್ಪರೆ ಬಾಣಲೆಗ್ ಒಂಜಿ ಒಂಜಿ ನೀರುಳ್ಳಿ ಕಟ್ ಮಂತ್ ಪಾಡ್ದೆ. ನೀರುಳ್ಳಿ ಫ್ರೈ ಆನಗ ಒಂಜಿ ಟೊಮೆಟೊ ದೆತ್ತೊಂದೆ. ಟೊಮೆಟೊ ಒಂಜಿ ಮಲ್ಲ ಸೈಜ್ ದನೆ ದೆತ್ತೊಂಡೆ. ದಾಯೆ ಪಂಡ ಒಂಥರ ಪುಲ್ಪ್ ಆಪುಂಡು ಸಾರು. ಐಕೋಸ್ಕರ ಒಂಜಿ ಮಲ್ಲ ಟೊಮೆಟೊಲ ಉಂದುಲ ಚೂರು ಫ್ರೈ ಆವೊಡು. ಟೊಮೆಟೊ ಫ್ರೈ ಆಯಿ ಬೊಕ್ಕ ಒಂಚೂರು ಗರಂ ಮಸಾಲ, ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ್ ಗರಂ ಮಸಾಲ, ಒಂಚೂರು ಮಂಜಲ್ದ ಪೊಡಿ ಇತ್ತೇನ್ ಪಾಡ್ದ್ ಒಂಚೂರು ಫ್ರೈ ಮಂತುದು ನಮ ಮಿಕ್ಸಿಡ್ ಕಡೆತಿನಂಚಿನ ಪೇಸ್ಟ್ ನೆಕ್ಕ್ ಪಾಡೊಡು. ಈ ಮಸಾಲಗ್ ಕೋರಿ ಎಟ್ಟಿ ಅತ್ತಂಡ ಜೆಂಜಿ ಪಾಡೊಲಿ. ಅವು ಇತ್ತೆ ಟೊಮೆಟೊ ಫ್ರೈ ಆನಗ ನಮ ಪಾಡೊಡು. ಐತಕ್ಕ ಅವು ಬೇತಿ ಬೊಕ್ಕ ನಮ ಈ ಮಿಕ್ಸಿಡ್ ಇತ್ತಿನ ಮಸಾಲನ್ ಪಾಡೊಂಡಾಂಡ್. ನಮತೆ ತೆತ್ತಿ ಪಾಡುನೆಡ್ದಾತ್ರ ಮಸಾಲ ಫಸ್ಟ್ ಪಾಡೊಂದುಲ್ಲ. ಮಸಾಲ ಕೊದ್ದಿನಗ ತೆತ್ತಿ ಪುಡತ್ ಪಾಡ್ಂಡಲ ಈ ಗ್ರೇವಿಗ್ ಶೋಕ್ ಆಪುಂಡು. ಆಂಡ ಯಾನ್ ಈ ಸರ್ತಿ ಬೇಯ್ಪಾದ್ ಪಾಡೊಂದುಲ್ಲೆ. ಮಸಾಲ ಲಾಯ್ಕ್ಡ್ ಕೊದ್ದಿನ ಉಪ್ಪು ಸರಿ ಉಂಡ ತೂದು ಕಮ್ಮಿ ಇತ್ತಿನ ಕುಡೋರ ಪಾಡೊಲಿ. ಅಂಚನೆ ಯಾನ್ ಒಂಜಿ ಕಾಲ್ ಟೀ ಸ್ಪೂನ್ ದಾತ್ ಸಕ್ಕರೆ ಪಾಡ್ದೆ. ಈ ಮಸಾಲಗೆ ಪಲ ಚೂರು ಸಕ್ಕರೆ ಪಾಡ್ಂಡ ಅವು ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು. ಕೋರಿ ಅತ್ತಂಡ ಎಟ್ಟಿ ಪಾಡ್ನಗ ಸಕ್ಕರೆ ಪಾಡ್ರೆ ಬಲ್ಲಿ. ಖಾಲಿ ತೆತ್ತಿ ಪಾಡ್ನಗ ನಮ ಈ ಮಸಾಲಗ್ ಚೂರು ಸಕ್ಕರೆ ಪಾಡೊಡು. ಎನ್ನ ಎಗ್ ಕರಿ ಆಂಡ್ ಹದ ತೂಲೆ ಇಂಚನೆ ಇಪ್ಪೊಡು, ನೀರ್ ನೀರ್ ಇಪ್ಪರೆ ಬಲ್ಲಿ ಗ್ರೇವಿ ಇತ್ತೆ ಗಟ್ಟಿ ಇಪ್ಪೊಡು. ಅಪಗನೆ ಟೇಸ್ಟ್ ಆಪಿನಿ ಕಜಿಪು. ವರ್ಷಗ್ ಟಿಫಿನ್ ಗ್ ಪಾಡ್ದ್ ಕೊರೊಂದುಲ್ಲೆ ಇತ್ತೆ ಕಾಂಡೆನೆ ವನಸುಗ್ ತೆತ್ತಿ ಬೊಡ್ಚಿ ಪಂಡೆ ಚೂರು ಗಸಿ ಆವುಂದು ಅಂಚ ಟಿಫಿನ್ ಗ್ ಪಾಡ್ದ್ ಕೊರೊಂದುಲ್ಲೆ. ಗುಡ್ ಮಾರ್ನಿಂಗ್ ನಿಚು ಇಂದ ತುಲ್ಲೆಗೆ ಅವರ ಬಾಬಾ ಇಂದೇ ಕೈಟ್ ದಾದುಂಡು ತುಲ್ಲೆ. ಗುಡ್ ಮಾರ್ನಿಂಗ್ ಅಂಗನವಾಡಿ ಪಿದಾಡ್ನಿಯೇ ಅಂದೆ ಬಾಬಾ ಕೋಡಕ್ಕೆ ಏರೆಂಚ ಎತ್ತುಂಡು ಏತುದ್ದ ಪೈಪುದಲಕನೆ ಇಂಚಿ ತುಲ್ಲೆ ಹೌದಾ ದೇವತ್ತಿನಿ. ಆವ್ ಆ ಈ ಕೈಟಿತ್ತಿನ ತಿನ್ನು ಬೇಗ ಬೇಗ ಲೇಟ್ ಆಂಡ್ ಬಾಲ ಬೇಗ ತಿನ್ ತಿನ್ನು. ಕೋಡಲ್ಪ ಕೇರು ತಿಕ್ಕಿದಿನ ರೋಡ್ ಉಡ್ಪೊಂದುಲ್ಲ ಎಂಕುಲು. ಆಯ್ ಗುಜ್ಜೆ ತೋಂದುಲ್ಲೆ ಗುಜ್ಜೆ ಗುಜ್ಜೆ ತೋಂದುಲ್ಲೆ ಓಲುಂಡು ಪುಷ್ಪ ಓಲು ಆ ಮಿತ್ತ ಇಜ್ಜಿ ಬರ್ಪಿನ್ ಪನ್ ಪೊಯ್ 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 ಬರ್ಪೆ ಪನ್ ಬರ್ಪೆ ಪನ್ ಬಲ್ಲ ಲೀಚ. ಪೊಯ್ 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 ಪೊಯ್ಯ ಆ ಯಾನೆ ಬರ್ಪೆ ಪೊಯ್ ಆಯ ಬಲೆ ಬಲೆ ಕೈದೆಪ್ಪು. ಹ್ಞೂ ಕೋಡೆದ ಕೇರೆಗ್ ಪೋಡಿದ್ದೀನಿ ರೋಡುಡೆ ಬತ್ತೀನಿ ಮೂಲು ಕಣ್ಣು ಬುಡಿಯಾರ ಆಪುಜಿ ದೊಂಬು ಭಯ ಶಾಲ್ ಪಾತ ಮತ್ತೆ ಅಬ್ಬ ನಿಲೀಚು ಅವೋ ದೊಂಬೆ ಓಂಡು ಪೂ ಹಾಂ ಹ್ಞೂ ಅಲ್ಪ ಉಂಡೆ ಓಲುಂಡಪ್ಪ ಪೂ ಉಂಡು ಪೂ ಉಂಡು ಪೂ ಬರ್ಪುಂಡೆ. ಹ್ಞೂ ನೀರು ಬತ್ ಓಲು ಕೆಸರು ಕೆಸರು ಇಜ್ಜಪ್ಪ ಈತು ದೊಂಬುಂಡು ಮಾರ್ಗ ನುಂಗುದು ಪೋತುಂಡು ಹೊಲ್ತು ಕೆಸರು ಅಬ್ಬ ದೊಂಬೆ ಮಿತ್ತದ ರೋಡ್ ಬತ್ತಿ ಬೊಕ್ಕ ನಿರೇಲುಂಡು ನೆಟೆಲ್ಲ ಆ ಮಿತ್ತದ ರೋಡ್ ಮಾತ್ರ ಭಾರಿ ದುಂಬ ಅಲ್ಪ ನೆಟೆ ನೀರಿಲ್ಲ ತಂಪಾಪು ಅಬ್ಬ. ಪಿಜಿನ ಒಲ್ತು ಪಿಜಿನ್ ಪಿಜಿನ್ ಒಲ್ತು ಆ ಗಾಳಿ ತಂಪಿತ್ತಿನ ತೆಪ್ಪು ವಾವ್ ಕೂಲ್ ಕೂಲ್ ಅದೇ ಮೂಲೊಂಜಿ ಕಾಯ್ತುಲೆ ಓ ಮೂಲು ಮಿತ್ತು ಮಿತ್ತುಡು ಅವು ಪಕ್ಕಿ ತಿನ್ಪಿನ ನಮ್ಮ ತಿನ್ಪಿನತ್ತು ಅವೇ ಅವು ಮಿತ್ತು ಗುಡ್ಡೆಡು ತಿರ್ತುಲೆ ತಿರ್ತುಲೆ ನಡಪುನ ತಿರ್ತುಲೆ ಎಂದ್. ಹ್ಞೂ ಅಂಗನಡಿ ಬತ್ತುಂಡು ಒಂಚೂರು ಲೈಟ್ ಹಿಡ್ದು ಬರ್ಪಿನಿ ಇನ್ನು ಈ ಸೈಡ್ ಹಿಡ್ದು ಅವಳೊಂಜಿ ದೊಂಬುಂಡತೆ ಬೇಗ ಪೋಯ್ ಬೇಗ ಪೋಯ್ ಬೇಗ ಬೇಗ ಪೋಯ್ ಹಾಂ ದೊಂಬುಂಡು ಬೇಗ ಪೋಯ್. ಒಂಜಿ ಚೂರು ಗಾಳಿಲ ಬೀಜುಜಿ ಎನ್ನ ಟೆನ್ಷನ್ ನೀರೆಲ್ಲ ಮಾತ್ರ ಅಲ್ಪ ಮಿತ್ತು ಪೋಪಿನ ಒಡ್ಚಿಂದ ಅಪ್ಪನ ದೊಂಬು ತೂನಗ ರಡ್ಡು ದಿನ ದೊಂಬುಲ ಬಾರಿ ಜೋರುಂಡಿಗೆ ಇಂಚಿ ದಕ್ಷಿಣ ಕನ್ನಡದಕ್ಲೆಗ್ ಈ ಚಿನ್ನನೇ ದೊಂಬುಡು ತಡೆಯುಜ್ಜಿ ಬಾ ಬತ್ತನ್ ದೊಂಬು ಒನ ನೋವಾಡೆ ಮುಟ ದೊಂಬೆ ಯಾನ್ ದೊಂಬು ದೊಂಬು ಪನ್ಯ ದೇವರೇ ಕೇಂಡ ಅಂದ್ ದೊಂಬು ತೊಟ್ಟಿಗೆ ಗಾಳಿ ಶುರುವಾಂಡ್ ದೊಂಬು ತೊಟ್ಟಿಗೆ ಗಾಳಿ ಇತ್ತುಂಡ ಆತ ಗೊತ್ತಾಪುಜಿ ಒಲ್ತ ತಂಪು ಗಾಳಿ ಬೀಜೊಂದುಂಡು ಸಡನ್ ಅದು ವಡೆ ಮುಟ್ಟ ದೊಂಬು ಅಲ್ಪಡ್ದೊಕ್ಕ ನಿರೆಲುಂಡು ನೆಟ ಪೂರ ಮಲ್ಲ ಮರ ಇಜ್ಜಂದೆ ನೆಟೆಲ್ಲ ಮಲ್ಲ ಮಲ್ಲ ಇಂಚ ಮರ ಇತ್ತುಂಡ ನಿರೆಲ ಆತು ಅಲ್ಪ ಮರ ಉಂಡು ಅಲ್ಪ ನಿರೆಲ್ ನೆಕ್ಕರೆ ಕುಕ್ಕು ಮೂಜಿ ನೇಲೊಂದುಂಡು ನೆಟೆ ಒಂಜಿ ವರ್ಷ ನೆಟ್ ಮಸ್ತ್ ಕುಕ್ಕ ಆದಿತ್ತುಂಡು ಬಾರಿ ಟೇಸ್ಟ್ದ ನೆಕ್ಕರೆ ಎಡ್ದು ಕಾಪಿನ ಇಜ್ಜಿ ಎಟ್ಟು ಈ ಸೈಡ್ ಒಂಜಿ ನಾಲ್ ಇಪ್ಪೊಡು ಆತೆ. ಎಂಕ್ಲೆನ ಮರತ್ತ ಕಲ್ಲಿಗೆ ತುಲೆ ಸಾಧಾರಣ ತಾಲ್ದೆ ಪೋಂಡು ಬಾಕಿ ಒರಿದಿನಲೇ ಇತ್ತು ಒಂಜಿ ರಡ್ಡ್ ಮೂಜಿ ಮಲ್ಲ ಆತುಂಡು ಪನ್ಪುನು ಕಲ್ಲಿಗೆ ಕಡಲೆ ಪಾಡ್ದೊರ ಸುಕ್ಕ ಮಂತುಂಡು ಅವುಂದು. ಒಂಜಿ ರಡ್ಡ್ ಮೂಜಿ ನಾಲ್ ಈ ಸೈಡ್ ಒಂಜಿ ಉಂಡು ಐನ್ ಉಂಡು. ನೆಟ್ಟಿತ್ತಿನ ಪೈನಾಪಲ್ನು ಕೋಡೆ ಕೊಯ್ತೆರ್ ಲಿಶುಲ ಮಾಮಿಲ ಅಂಚನೆ ಎಟ್ಟಾತುಂಡು ನೆಟ್ಲ ಪೂರ ಎಲ್ಲಿಲ್ಲ ಈ ಸರ್ತಿ ಮಾತ ಎಟ್ಲ ಉಂಡು ಪೈನಾಪಲ್. ಯಾನ ದಿನೋಲ ಪಾಟುಡು ತೂಪುನಿ ಇನಿ ಒವು ಪೊಸತ್ ಪೂ ಆತುಂಡು ಉಂದು ಮುರಣಿಡ್ದಿಂಚ ಆಪಿನ ಪೂವೆ ಇನಿ ಒಂಜಿ ನಾಲ್ ಪೂ ಹೆಚ್ಚ ಆತುಂಡು ಮುರಣಿಡ್ದಿಂಚ ಒಂಜೊಂಜಿ ಆವೊಂದಿತ್ತುಂಡು ಇನಿ ರಡ್ಡ್ ಕಲರ್ದಲ ರಡ್ಡ್ ರಡ್ಡ್ ಆತುಂಡು. ಅಂಚನೆ ಪೊಸ ಪೂ ಆತುಂಡು ಇನಿ ಅಡೆ ಉಂದು ಡಾರ್ಕ್ ಪಿಂಕ್ ದ ಗುಲಾಬಿದ ಲಕ ಆಪಿನಂಚಿನ ಉಂದು ನೆಲ ಗುಲಾಬಿ ಪನ್ಪುನೈಕ್ಲ ಉಂದು ಗುಲಾಬಿದ ಶೇಪ್ ಡ್ ಇಪ್ಪುನೈಕ್ಲ ಅವು ಪೂರ ಸಿಂಗಲ್ ಎಸಲ್ದ ಎನ್ನ ಕುಡೊಂಜಿನದೆ ಪರ್ಪಲ್ ತಿರ್ತುಲ ತಿರ್ತುಡು ಇತ್ತುಂಡು ಸಿಂಗಲ್ ಅವು ಸಿಂಗಲ್ ಎಸಲ್ದ ಉಂದು ಡಾರ್ಕ್ ಪಿಂಕ್ ದ ಬಾರಿ ಶೋಕು ಉಂಡು ಅವು ಅಂಚನೆ ಉಂದು ವೈಟ್ ದ ತೂಲೆ ಮಸ್ತ್ ಆನಗ ಬಾರಿ ಶೋಕು ಆಪುಂಡು ಉಂದು ಸೈಜ್ ಮಲ್ಲ ವೈಟ್ ದ ನೆಲ ಗುಲಾಬಿನತೆ ಉಂದು ಸೈಜ್ ಡ್ ಮಲ್ಲ ಸೈಜ್ ಐಟ್ ವೈಟ್ ಮಿಡ್ಲ್ ಡ್ ಎಲ್ಲೋ ಉಂಡು ಅವು ತೂಯೆರೆ ಬಾರಿ ಶೋಕು ತೋಜುಂಡು ಅಂಚನೆ ಸದಾ ಪುಷ್ಪಲ ಮಸ್ತ್ ಆತುಂಡು ನೆಟೆ ದುಂಬಿ ಮಸ್ತ್ ದುಂಬಿಲು ಬರೊಂದುಲ್ಲ ಇತ್ತೆ ಮಕರಂದ ಹೀರಿಯೆರೆ ಅಂಚನೆ ಎಲ್ಲೋ ಕಲರ್ ದ ತೂಲೆ ಉಂದು ಎಲ್ಲೋ ಕಲರ್ ಡ್. ದೊಂಬು ಗಂಟೆ ಮೂಜಿ ಕರೀಂಡ್ ಆಂಡಲ ದೊಂಬು ಪಂಡ ಕಣ್ಣು ಬುಡಿಯೆರೆ ಆಪುಜಿ ಮಧ್ಯಾಹ್ನ ಒರ ಶೆಕೆ ಪಂಡ ದೇವರೇ ಇತ್ತೆ ಎಂಕ್ಲೆಗ್ ಮುರಾನಿ ಮುಟ್ಟ ಕೂಲ್ ಇತ್ತುದು ಸಡನ್ ಇತ್ತೆ ಶೆಕೆ ಸ್ಟಾರ್ಟ್ ಆದ್ ತಡೆಯರೆ ಆವೊಂದಿಜ್ಜಿ ಎನ್ನ ಕಣ್ಣು ತೂನಗ ಗೊತ್ತಾವು ಸುಸ್ತಾಪುಂಡು ಇಲ್ಲದ ಉಲಾಯಿ ಇತ್ತುದೆ ಸುಸ್ತು ಸುಸ್ತಾಪುಂಡು ಪಂಡ ಎಂಕ್ಲೆಗ್ ಜಾಸ್ತಿ ದೊಂಬು ಬೂರುಂಡು ಸುತ್ತಲ ಆತ್ ಮರ ಮಾತ ಇಜ್ಜಂದೆ ಇಲ್ಲ್ ಎತ್ತರ ಆತುಂಡು ಮರ ಮಾತ ಇಲ್ಲದ ತಗ್ಗಾತುಂಡು ಅಂಚಾದ್ ದೊಂಬು ಕಂಡಪಟ್ಟೆ ದೊಂಬು ಬೀಜುಂಡು ಅಂತಾರ ಮಧ್ಯಾಹ್ನ ಕಣ್ಣೆ ಅಡೆಗೆ ಸುಸ್ತಾದ್ ಅಡೆಗೆ ಕಣ್ಣೆ ಮುಚ್ಚುನು ವನಸಂತ ಮಧ್ಯಾಹ್ನ ಉನಿಯಾರ್ನೆ ಆಪುಜಿ ಮಧ್ಯಾಹ್ನ ಒರ ಮೀದ್ ಡ್ರೆಸ್ ಚೇಂಜ್ ಮಂತ್ ಆತ್ ಶೆಕೆ ಆವೊಂದಿತ್ತುಂಡು ಎಂಕ್ ಇತ್ತೆ ಬಡ ಆವೊಂದುಂಡು ಬಂಜಿ ಬರ್ಪುಂಡು ಉನಿಯೆರೆ ಆಪುಜಿ ನೀರು ಪರ್ದ್ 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 ಚಾ ದೀದ್ ಫ್ರೆಶ್ ಆವೊಡು ಚಾ ಪರಿಯೆರೆ ಮನಸಿಜ್ಜಿ ಶೆಕೆಗ್ ಚಾ ಪೂರ ಎಡ್ಡೆ ಆಪುಜಿ ಆಂಡಲ ಒಂಜಿ ಮುಕುಲಿ ಪರಿಜಿಂಡ ಫ್ರೆಶ್ ಆಪುಜಿ ಒಂಚೂರು ನಿದ್ರೆಲ ಬತ್ತುಂಡು ಅಡೆಗೆ ನಿದ್ರೆಡ್ದ್ ಲಕ್ಕುನಗ ನಾಲಿ ಫುಲ್ಲು ಚಂಡಿ ಬೇಕಾರ್ದ್ ಒಂಜಿ ಅರ್ಧ ಗಂಟೆದ ನಿದ್ರೆ ಆತ್ಂಡ್ ಗಾಳಿ ಉಂಡು ಮಾತ್ರ ಇತ್ತೆ ಒಂತೆ 3 ಗಂಟೆ ಒಂತೆ ಗಾಳಿ ಬೀಜುಂಡು ಅಪಗ ಒಂತೆ ಪಿದಾಯಿ ಕುಲ್ಲರೆ ಆಪುಂಡು 3 ಗಂಟೆ ಮುಟ್ಟ ಪಿದಾಯಿ ಬುಡ್ಲೆ ಪಿದಾಯಿ ತೂಯರೆ ಆಪುಜಿ ತೋಜ್ಪಾವೆ ನಿಕ್ಲೆ ಎಂಚ ಉಂಡು ಯಪ್ಪ ಮಧ್ಯಾಹ್ನ 12 ಗಂಟೆದ ದೊಂಬುದ ಲೆಕ ಉಂಡು ಒಂಚೂರು ಗಾಳಿ ಇತ್ತಿನರ್ದ ಓಕೆ ನಾನು ಇತ್ತೆ ಟ್ಯೂಷನ್ ಉಂಡು ಟ್ಯೂಷನ್ ಆದಾಗ ಪೂರ ಆನಗ ಏನು ಮಂಡೆ ಅಬ್ಬಲಿಗೆ ಉಂಡಿತ್ತು ಅಬ್ಬಲಿಗೆ ಮತ್ತು ಕಟ್ಟದಿಯೋಡು ಸಂಕ್ರಮಣ ಮಲ್ಲಿಗೆ ಕಟ್ಟಿಜ್ಜಿ ಮಲ್ಲಿಗೆ ಅಬ್ಬಲಿಗೆ ಮತ್ತೊಂದು ಕಟ್ಟದಿಯೋಡು ಸಂಕ್ರಾಂತಿ ಎಲ್ಲ ಎಲ್ಲ ಬಯ್ಯಡ್ ಪುರಾಡ್ ಕೊಡಿ ಏರುಂಡು ತೋಡು ಅಣ್ಣ ಪೋಡೊಂದುಂಡು ಮೇರೆಗೆ ರಜೆ ಹೆಚ್ಚಿಗೆ ಮೇರಿತ್ತಂಡ ಪೋರ ಬರಿಯರ ಸರಿ ಆಪುಂಡು ಕತ್ತಲೆಗ್ ಏತ್ ಪೊರ್ತುಗು ಎಂಜಾಂದ್ ಗೊತ್ತಾಪುಜಿ 7 ಗಂಟೆದ ಬೊಕ್ಕನೆ ಕೊಡಿ ಏರುಂಡು 9 ಗಂಟೆ ತುಲೆ ಕೊಡಿ ಏರ್ದ್ ಆಪುಂಡು ತೋಡು ಪೋಡೊಂದುಂಡು ದಾದಾಪುಂಡು ತೂಕ ಬೊಕ್ಕ ಕುಂಟು ಅರ್ಧೋಡು ನುಂಗಿ ಬೊಕ್ಕ ದೆಪ್ಪೊಡು ಪಿರ ಅಂಚನೆ ಮರ್ತ್ ದೀಯೋಡು ಕುಡ ಅಂಚನೆ ಎಲ್ಲ ಅರ್ಧೋಡು ಕುಂಟು ಮಡಿಪೆತ್ತೆ ಪಿದಾಯಿ ಕುಲೊಂದು ಗಾಳಿಗ್ ಕುಂಟು ಮಡ್ತ್ ಬಯ್ಯಡ್ ವ್ಲಾಗ್ ಕಂಟಿನ್ಯೂ ಮನ್ಪರೆ ಆಯಿಜಿ ಉಂದು ಇನಿತ ಮಲ್ಲಿಗೆಲ ಅಬ್ಬಲಿಗೆಲ ಕಟದಿಯ ಎಲ್ಲ ಸಂಕ್ರಾಂತಿ ದೇವೆರೆಗ್ ಪಾಡ್ಯೆರೆ ಉಂದು ರಡ್ಡ್ ಪೀಸ್ ಮಂತುದೆ ಮಲ್ಲಿಗೆನ್ ದೈವಗ್ ಪಾಡ್ಯೆರೆ ದೇವೆರೆಗ್ ಬೇತೆ ದೈವಗ್ ಬೇತೆ ಬೊಕ ಉಂದು ಅಬ್ಬಲಿಗೆ ಒಟ್ಟಿಗೆ ಕಟದಿತ್ತೆ ಬೊಕ ಮೇರ್ ಪೂಜೆ ಆದ್ ಪಾಡ್ನ ಕಟ್ ಮನ್ಪುವೆರ್ ಓಕೆ ಫ್ರೆಂಡ್ಸ್ ಇನಿತ ಈ ವ್ಲಾಗ್ ನೀಟಗ್ ಎಂಡ್ ಮಂತೊಂದುಲ್ಲೆ ಇನಿತ ವ್ಲಾಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ.